ಒಂದು ಅಟ್ಟನೆ ಮಲ್ದೇರು. ಬಾರಿ ಎಡ್ಡೆ ವಿಷಯ. ದಯಪಂಡ ಇಂಚಿದ ಲೇಸ್ ನಮ್ಮ ಅಲ್ಪ ಅಲ್ಪ ನಡಪೊಡು. ದಯಪಂಡ ನಮ್ಮ ಜಾಸ್ತಿ ಸಂಸ್ಕೃತಿ ಸಂಪ್ರದಾಯ ಪುರ ಮದೆ ಒಂದು ಪ್ರೈ ಪಡ್ತೋಡು ಮಣ್ಣುಗ ಕಮ್ಮಿ ತೀರ್ಪವನ ಜೋಕುಲಿಗೆ ಮಸ್ತ್ ಅದು ಜೋಕುಲಿಗೆ. ದಯಪಂಡ ಇತ್ತೆ ನಮ್ಮ ಈ ಕಂಡ ಪಡೀಲು ಪೂರ ಬುರ್ದು ಪಿದೆ ಪಿದೆ ಬೇಲೆ ಬೇಲೆ ಪೋಂದಿದೆ. ಸಾಗಲ್ ಮಲ್ಪನೆ ಕೆಸರ ಕಮ್ಮಿ ಒಂದು ಮಾದೇ ಒಂದು ಉಂಡು. ಈ ಬಗ್ಗೆ ಪಾತ್ರ ದಯಪಂಡ ಮಸ್ತ್ ಜನ ಬಿನ್ನೆ ಬತ್ತು ಬೋತೇನೆ. ಆ ಬಗ್ಗೆ ಈ ಹಿಂಗ್ ಇಜ್ಜ ಚಾವಡ್ತಿಕ್ಕೆ ಬಸ್ ಪೆರ್ಮೆ ಆಗುದು. ಈ ಬಗ್ಗೆ ರಡ್ಡು ವಿಚಾರದಲ್ಲಿ ಬಾರಿ ಇಷ್ಟ ಪಡುತ್ತೆ. ಒಂಜಿ ತುಳು ಸಂಸ್ಕೃತಿ ಮದೆ ಆಪುನ ಒಟ್ಟುಗು ತುಳು ಭಾಷೆಲ ತುಳು ಭಾಷೆ ಮಿತ್ತು ದಬ್ಬಾಳಿಕೆ ಆಪುನಂಚಿ ಮಲ್ಲ ವಿರೋಧ ನಮ್ಮ ಕಡೆ ಒಂದುಂಡು. ದಯಪಂಡ ಮುಲ್ಪ ಒಂಜಿ ನೆಗೆ ತೋಜಿ ಪಂಡ ತುಳುವೆರ್ನ ಒಗ್ಗಟ್ಟು ಒಗ್ಗಟ್ಟು ನೆಗೆ ತೋಜಿ ಒಂದುಂಡು. ಒಗ್ಗಟ್ಟು ಕಮ್ಮಿ ಇತ್ತಿನ ನಮ್ಮ ಮಿತ್ತು ದಬ್ಬಾಳಿಕೆ ಒಂದುಂಡು. ನೆಕ್ಕೆ ನಮ್ಮ ದಾದಾವಡು ಪಂಡ ಮಾತ ತುಳುವೆರ್ ಒಟ್ಟಾವಡು. ಎಂಚ ಒಟ್ಟಾವಡು ಪಂಡ ತುಳು ರಾಜ್ಯ ಭಾಷೆ ಅವರು, ತುಳು ರಾಜ್ಯ ಭಾಷೆ ಅಂಡ ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಮಂಚನೆ ಏತ್ ಶೆಡ್ಯೂಲ್ ಸೇರೋಡು. ಈಗ ಇದ ಮುಟ್ಟ ಮಾತ ಕೊಟ್ಟು ತುಳು ಜೈತುಳ ಸಂಘಟನೆ ಅಥವಾ ಮಾತ ಸಂಘಟನೆ ಸೇರ್ದು ಪರಮಾಟ ಮಲ್ತೊಂದಿತ್ತ ತುಳು ರಾಜ್ಯ ಭಾಷೆ ಅವಡು ಬಂದು. ಆಣ ಎಂಕ್ಲಿತ್ತ ನೆಕ್ಸ್ಟ್ ಎಂಕ್ಲ ದೀಪುಂಡು ರಾಜ್ಯ ಅಷ್ಟೇ ತುಳು ರಾಜ್ಯಕ್ಕೆ ಅಂಗಲ ಮಲ್ತೊಂದುಲ್ಲ. ನೆಕ್ಕಿಲ ಮಾತ್ರ ನಮ್ಮ ತುಳು ರೊಟ್ಟವಡು ಕೈಸರ್ ಅವಡು. ತುಳು ರಾಜ್ಯ ಭಾಷೆಗೆ ಎಂಚ ಅವಡು ಪಂಡ ನಮ್ಮ ತುಳು ಜನಗಣತಿ ಬರ್ಪುಂಡು. ದುಮ್ಮುದ ಒಟ್ಟು ಜನಗಣತಿ ಪೊರ್ತುಡು ನಮ್ಮ ಅಪ್ಪ ಭಾಷೆನು ಒಂದು ಮಾತೆಲ್ಲ ಕೇಳೋಡಪ್ಪ. ಜೋಕುಲ ಜೋಕುಲ ಅಪ್ಪೆರ್ಲು ಪೂರ ಜನಗಣತಿ ಪೊರ್ತುಡು ನಮ್ಮ ಮಾತೃ ಭಾಷೆನು ತುಳು ಬಂದು ನಮ್ಮ ಪಾಡೋಡು. ದಯಪಂಡ ಅಖಿಲ ಕನ್ನಡದ ಶಾಲೆದ ಟೀಚರ್ ನಕಲು ಬರ್ಪೇರು ಜನಗಣತಿಗೆ ಪಂಡ ಕಾನ್ಸ್ ಬರ್ಲಿಕ್ಕೆ. ಅಪ್ಪ ಅಖಿಲ್ ಕೇಳುದೇರು, ನಿಕ್ಲ ಭಾಷೆ ಒಂದು ಕೇಳುದೇರು. ಅಖಿಲ್ ಸೀದಾ ಕನ್ನಡ ಬಂದು ನಮ್ಮ ಮಲ್ಪೇರು. ಆಗ ಆಪಗ ನಮ್ಮ ಅಪ್ಪ ಭಾಷೆ ತುಳು ಬಂದು ಪಾಡ್ಲೆ. ದಯಪಂಡ ಅಪ್ಪ ನಮ್ಮ ತುಳು ಏತಿದಾರೆ ಉಳ್ಳರ್ ಬಂದು ಅಪ್ಪ ಗೊತ್ತಾಪುಡು. ಒಂದು ದುಮ್ಮದ ಎರಡು ತುಳು ಅಫಿಷಿಯಲ್ ಲ್ಯಾಂಗ್ವೇಜ್ ಅಲ್ಲ ಬಾರಿ ಮಲ್ಲ ಬೆರಿತಾಂಗ್ ಕೊರ್ಪುಡು. ಬೊಕ್ಕೊಂಜಿ ಏನ ಪಂಡ ನಂದಿ ದೇವ ಕಮಾಂಡರ್ ಪಂಡ ಮುಲ್ಪ ಒಂಜಿ ಮಲ್ಲ ಪೆರ್ಗೆ ಇತ್ತಿಲಕ. ಈ ಪೊತ್ತು ನಿಕ್ಲ ಗುರ್ಕಾರ್ಲಿನ ಪಕ್ಕ ಮಾತ ಪದಕಿರಣ ಜಲ್ಲಿ ಭಿನ್ನಯ ದಾರವಣ್ಣ ತುಳು ಓರಿಯೋಡು ತುಳು ಓರಿಯೋಡು ಪನ್ಪ. ಆಣ ತುಳು ಎರೋಡು ಎಂಚ ಓರಿಯೋಡು ಪಂಡ ನಮ್ಮ ಇಲ್ಲದ ಓರಿಯೋಡು. ನಿಖಿಲ ಸಂಗಡ ಮಸ್ತೇನ ಉಲ್ಲರೆ. ನಿಖಿಲ ತುಳು ಲಿಪಿ ಕಲ್ಪನೆ ಅಂಚಿನ ಒಂಜಿ ಎಲ್ಲಿಯ ಒಂಜಿ ಬೇಲೆ ಮಲ್ಪೊಡು. ತೈದುಲ ಸಂಘಟನೆ ಸಾಧಾರಣ 35,000 ಮಿತ್ತು ಜನಕ್ಕೆ ತುಳು ಲಿಪಿ ಕಲ್ಪಾದ 150 ಜನ ಟೀಚರ್ ರೆಡಿ ಮಲ್ದ. ನಿಖಿಲ ಪೊಂಟ್ರ ಪೊರ್ತುಡು ಬತ್ತ ನಿಖಿಲ ಲಿಪಿ ಕಲ್ಪ ಧರ್ಮಾರ್ಥ ಬತ್ತ ಲಿಪಿ ಕಲ್ಪ ಬೋಪ. ನಿಖಿಲ ಮಲ್ಲ ಬೇರೆ ತಂಕೊರಡು. ನಿಖಿಲ ಒಂಜಿ 20 30 ಜನ 40 ಜನ ತಿಕ್ಕಿನಲ್ಲಿ ಯಾವು ಎಕ್ಲು ಬತ್ತ ಕಲ್ಪ ಬೋಪ. ಈಗ ನಿಖಿಲ್ ಜನ ಪಕ್ಕ ಜಾಗ ಗೊರಿ ಅಂಗಡಿ ಯಾವು ಎಕ್ಲು ಟೀಚರ್ ನಕ್ಲು ಎಕ್ಲು ಅಂತಾರೆ ಯಾನೆ ಬರ್ತಾರೆ ಕಲ್ಪಾರ ಆಯ್ತು. ಒಟ್ಟುಗು ಮಲ್ಲಿಗೆಗದ ಪುದರ್ಡ್ ತುಳು ಲಿಪಿಟ್ ಪಾಡೋಡು. ದಯಮಾಡಿ ಕಟೀಲ್ ದವಸ ತುಳು ಲಿಪಿಟ್ ಪಾಡ್ದಾರೆ. ಮಲ್ಲಿಗೆಗದ ಊರ್ದ ಪುದರ್ ಒಂಜಿ ತುಳು ಲಿಪಿಟ್ ಪಾಡ್ನಂಚಿದ ಮಲ್ಲ ಬೇಲೆ ಅವಡು. ಬೊಕ್ಕೊಂಜಿತ ಪಂಡೇರು ಮಂಗಳೂರು ದಕ್ಷಿಣ ಕನ್ನಡ ಜಿಲ್ಲೆ ಪುದರ್ ಮಂಗಳೂರು ಜಿಲ್ಲೆ ಮಲ್ಪಡು ಮಲ್ಪಡ ಒಂದುಲ ಅಂದ್ ಮಸ್ತ್ ಜನಕ್ಕೆ ಏನು ದಾಯಗ್ ತುಳುನಾಡು ದಿಯರ ಬಲ್ಲಿ ಇಂದು. ತುಳುನಾಡು ದಾದಿಯರ ಬಲ್ಲಿ ಪಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂಜೆ ತುಳುನಾಡು ಸೇರುಜಿ. ಅಂಚಿಡ್ ಕಾಸರಗೋಡು, ಇಂಚಿದ್ ಒಡಿಪು, ಈ ಮೂಜಿ ಮೂಜಿ ಜಿಲ್ಲೆ ಸೇರಂಡ ನಮಕ್ ಅವು ತುಳುನಾಡು ಜಿಲ್ಲೆ ಆಪುಂಡು. ಇತ್ತ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂಜೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂಜೆ ತುಳುನಾಡು ಬಂದಿಲ್ಲ. ಅಲ್ಪ ನಮಕ್ ನೆಕ್ಸ್ಟ್ ತುಳು ರಾಜ್ಯಕ್ಕೆ ಏನಾಗ ನಿಕ್ಲ ಆಲ್ರೆಡಿ ದಕ್ಷಿಣ ಕನ್ನಡ ಜಿಲ್ಲೆ ತುಳುನಾಡು ಬಂದಿರ್ತಾರೆ ಒಂದು ಅವು ಭಾಗ ಅದು ನಮಗೆ ತುಳು ರಾಜ್ಯ ಎಲ್ಲಿ ಆಗ್ಬೋದು. ಅಪಗೊಂದು ನಮಗೆ ದುಂಬುದ ಮಲ್ಲ ಪೆಟ್ಟು ಬೂರುಂಡು. ಕೆಲ ಜನ ಬಂದೆ ಕುಡ್ಲ ದಯರ ಬಲ್ಲಿ ದಿಯರ ಬಲ್ಲಿ. ಕುಡ್ಲದ ದಯ ಒಂಜಿ ಕೂಡಲ ಪ್ಲೇಸ್ ಕುಡ್ಲ. ಮಂಗಳೂರು ಪನ್ಪುನ ಪದ ಎಂಚ ಬೈದ್ರು ಅವಲ ತುಳುವೆ ಒಂಜಿ ಪಾಡ್ದನ ಉಂಡು. ಮಂಗಾರ ಪನ್ಪುನ ಒಂಜಿ ಒಂಜಿ ದೈವದ ಪಾಡ್ದನ ಉಂಡು. ಮಂಗಾರ ಪನ್ಪ ಒಂಜಿ ಪದ ಉಂಡು. ಆ ಪದದು ಮಂಗಳಬಿಗೆ ಬರ್ತದೆ. ಅಂಚ ಮಂಗಳೂರು ಆಪುಂಡು. ಮಕ್ಕಳು ನಮ್ಮ ಮಂಗಳೂರು ಇಂಟರ್ ಒಂದು ಏರ್ಪೋರ್ಟ್, ಮಂಗಳೂರು ಪೋರ್ಟ್, ಮಂಗಳೂರು ಟೈಲ್ಸ್, ಮಂಗಳೂರು ವಿಶ್ವವಿದ್ಯಾಲಯ. ಅದ್ರ ನಮ್ಮ ಪಿದೆ ಒಲ್ಪ ಬೋರ್ಡರ್ ನಮಕ್ ಫಸ್ಟ್ ನಮ್ಮ ಪನ್ಪುಡು ದಕ್ಷಿಣ ಕನ್ನಡ ಜಿಲ್ಲೆ ದಕ್ಲಿಂದ ಪನ್ಪುಜ ಏರ್ಲ. ನಮ್ಮ ಪನ್ಪುಡು ಸುಡು ಎಂಗ್ಲ ಮಂಗಳೂರು ದಾಖಲೆ ಬಂದು ಪಿದೆ ದಾಖಲೆಗ ಅಪ್ಪರ ಅಪ್ಪು ಕೊಟ್ಟ ದಕ್ಷಿಣ ಕನ್ನಡ ಮಂಗಳೂರು ದಾಖಲ ಮಂಗಳೂರು ದಾಖಲ ಅಂಚ 5 ತಿಂಗಳು ಇಂಚ. ಸೊ ಐಕತ್ರ ನೆಕ್ ನೆಕ್ಲ ಮಾತೆಲ್ಲ ಬೇಕು ಕಾಣ್ತೋರು. ಅದ ನಂದಿನಿ ಒಕ್ಕಲ್ಮ ಕುಡಂಜನ ಇದು ಮಂಡ ಜನಗಣಿತದ ಒಂಜಿ ಮಲ್ಲ ಅಭಿಯಾನ. ಜನಗಣಿತದ ಬರ್ತುಡು ತುಳು ಭಾಷೆಡ್ ಅಪೆ ಭಾಷೆ ತುಳು ಭಾಷೆ ಮಲ್ಪುನ ಮಲ್ಲ ಅಭಿಯಾನ ಮಲ್ಪಡು. ಒಂದು ಈ ನಿಕ್ಲೆನ ರಡ್ಡ್ ಬಿನ್ನಾಯ ಮಲ್ತೊಂದು ಎಲ್ಲ ಹೆಂಗ್ ಪಾತ್ರ ಅವಕಾಶ ಕೊಟ್ಟಕ್ಕೆ ಮಾತಿರಲ್ಲ ಒಡೊಂದಿನ ಸೋನೆ ಸಂದ ಮಲ್ತೊಂದು ಎಲ್ಲ ಪಾತ್ರ ಕೋಡಿಯಾದ.